ಏನ ಬೊಲ್ಪುಗು 5 ಗಂಟೆಗೆ ಲಕ್ವೆ ಅತ್ತಿಯನ್ ಇತ್ತಿನ ಬಂಡಿ ಇಜ್ಜಂದಿನದಲ್ಲ ದಾದ ಇತ್ತಿನ ಇದು ಯಾನಂಚ ಬಂಡ ಈರು ತೊಂದರೆ ಸೀರಿಯಸ್ ಅದು ಮನೆ ಬಾಪತ್ ಕುಲ್ಲು ಜಾರ ಇರ್ ಪಾತ್ರ ಅಂದ್ರೆ ಕುಲ್ಲು ಜಾರ ಎಂಡ ತೋಜುಜ ಮಾತೆರೆಗ್ಲ ಮಂತ್ಲೆ ಎಂಡ್ ಮಂತ್ಲೆ ರಪ್ಪ ದೆತ್ತು ದಕ್ಲಂಜಿ ಬುಡೇನಿ ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಸೊ ಇತ್ತೆ ಒಂಜಿ ಯೂಟ್ಯೂಬ್ ಟ್ರೆಂಡಿಂಗ್ ಉಂಡು ದಾದ ಪಂಡ ಇಂಟ್ರೊಡಕ್ಷನ್ ಸೆಲ್ಫ್ ಇಂಟ್ರೊಡಕ್ಷನ್. ಸೊ ಯಾನ್ ಇಲ್ಲಲ್ಲಿ ಎಂಚೆಪ್ಪೆ ಅಂಚೆನೆ ಜೀವಿತ ಎಂಕ್ಲೆಲ್ಲಡೆ ಬತ್ತಂಡ ಎಂಚೆಪ್ಪೆರು. ಸೊ ಇನಿತ ಕಂಪ್ಲೀಟ್ ವೀಡಿಯೋಡು ಉಂದುವೆ. ಸೊ ಎನ್ನ ಅಮ್ಮೊಲ್ಲೇರು ಎನ್ನ ಮಾಮಿಲ್ಲೇರು ಮಾತೆರ್ಲ ಪೊಪ್ಪಮ್ಮನ ಕುಲ್ಲದು ಮಲ್ಪೇರು. ಸೊ ಯಾನ್ ಎನ್ನ ಅಮ್ಮಲ್ಲ ಎನ್ನ ಮಾಮಿಲ್ಲ ಕುಲ್ಲದೆ ಬೇರೆಗ್ಲ ಅಮ್ಮ ಮಾಮಿ ಓಕೆನಾ ಪಂಡ ಎನ್ನ ಮೆಗ್ದಿಯ ತಂದು. ಸೊ ಅಂಚಾದು ಅಮ್ಮ ಮಾಮಿ ಓಕೆನಾ. ಈ ವ್ಲಾಗ್ ಎಂಕ್ಲ ಡೈಲಿ ರೂಟೀನ್ ದಾದ ಒಪ್ಪುಂಡು ಲಕ್ ದಾದ ಮನ್ಪೊಂದು ಮಾತು ಎಂಕ್ಲು ಶೇರ್ ಮನ್ಪೊ ಲಕ್ ನೆಡ್ದು ರಾತ್ರಿ ಜಪ್ಪು ನಡೆ ಮುಟ್ಟ ದಾತಂಬುರ ಅಪ್ಪುಂಡು ವಿಷಯ. ಸೊ ಡೈಲಿ ವ್ಲಾಗ್ ಡೈಲಿ ವಿಷಯ ಎಂಚೆ ಎಪ್ಪುಂಡು ಪಂದು. ಸೊ ಬಲಿ ನೀ ವ್ಲಾಗ್ ಶುರು ಮಲ್ಪುಗ. ಎಸ್ ಫಸ್ಟ್ಗೆ ಯಾನೆ ಪನ್ಪೆ ಐದಕ್ಕ ಜೀವಿತ ಕಂಟಿನ್ಯೂ ಮಾಡ್ಪೇರು ದಯಪಂಡ ಜೀವಿತ ಮಸ್ತ್ ದಿನ ಐ ಬೊಕ್ಕ ಬರ್ಪುಂಡು ಪಂಡ 1 ವಾರ 2 ವಾರ ಅಂಚ ಇಲ್ಲಾಗ ಬರೋಂದುಪ್ಪೇರು. ಸೊ ಯಾನ್ ಮೂಲೆ ಪಂಚಾದು ಏನು ಬೊಲ್ಪುಗು 5 ಗಂಟೆಗೆ ಲಕ್ವೆ ಓಕೆನಾ. 5 ಗಂಟೆಗೆ ಲಕ್ಕದು తెలిపరజ్జి అమ్మ ఒక సున్ను అన్నది అప్పుడు అమ్మ అమ్మ మామి తెలిపరజ్జి కాడు గుట్రజ్జి అమ్మ బొచ్చమ్మ అమ్మ తెలిపరు వరజ్ಜಿ ಯಾದು ಬೊಲ್ಪಗ 5 ಗಂಟೆಗೆ ಲಕ್ವೆ 5 ಗಂಟೆಗೆ ಲಕ್ಕದು ಯಾನು ಯೋಗ ಮನ್ಪೆ ಬೊಕ್ಕ ಎಕ್ಸಸೈಸ್ ಮನ್ಪೆ 5 ಬೊಕ್ಕ ಕಾಫಿ ಮಂತದ್ದು ಕಾಫಿ ಚಾ ದಾದ ಪೂರ ಮನ್ಪೆರುಂಡು ಬೊಕ್ಕ ತಿಂಡಿ ಚಪಾತಿ ಪಲ್ಲಾವ್ ಅಂಚ ಪೂರ ಎಪ್ಪುಂಡತ. ಸೊ 5 ಪೂರ ಮಂತದ್ದು 5 ಬೊಕ್ಕೆ ನಮ್ಮಲ್ಲ ಪೋದು ಲಕ್ಕವೆ ಏತಂಟೆ ಗೊತ್ತ ಪೂರ ಬೇಲೆ ಆದು ಹೆಚ್ಚಿನಮ್ಮ ಅದು ನಾಯಿದೆ ಮಾತಾದ 5 ಬೊಕ್ಕ ನಮ್ಮಗ ದಾಲ ಬಂಗಾರ ಬಲ್ಲಿ ಪಂಡದ್ದು ಅರೆನು ಬೊಕ್ಕ 7 ಗಂಟೆಗೆ ಹೋದಿ ಅಲ್ಲ ಲಕ್ಕ ಅವನು. ಸೊ ಮಾಮಿ ಅಪರೂಪಗ ಬರೋಂದು ಉಪ್ಪೇರು ಅಂಚಾದ ಅರೆಗೆ ದಾಯ ಪೊಕ್ಕಡೆ ಲಕ್ಕ ಅವನು ಅರೆ ಬೇಲೆ ಪುರ ಮನ್ಪೌಜಾನು. ಸೊ ಅಂಚಾದ ಅಕ್ಕ ಹಂಚುವಲೆ ಅವರ್ನ ಮಗಲು. ಸೊ ಅರೆಗೆ ಮಾಮಿ ಬತ್ತನ ಮುಲ್ಪ ಮಸ್ತ್ ರೆಸ್ಟ್ ಮನ್ಪೊಡತ ಅಂಚಾದ ಅರೆಗೆ ದಾಲ ಬೇಲೆ ಮನ್ಪೌಜಿ ಪೂರ ಯಾನೆ ಮನ್ಪೊಡೆ ಮಾಮಿನ ಬದಲ್ ಮಾಮಿನ ಕುಂಟಾಡ್ದೆ ಅಮ್ಮನ ಕುಂಟಾಡ್ದೆ ಪೂರ ಕುಂಟು ಪೂರ ಆಡ್ತದಾಯ್ ಅಕ್ಕ ತೆಲಿಪರಜ್ಜಮ್ಮ ಪೂರ ಆಯ್ ಬೊಕ್ಕೆ ನಮ್ಮ ಲಕ್ಕದು ಅಮ್ಮ ಲಕ್ಕಲೆ ಅಮ್ಮ ಅಂದ್ರೆ ಆರ್ ಲಕ್ಕು ಚೇರು ಪೀರ ಮಂದಿರ ಹೋಯ್ತಾಯ್ಕ ಬೊಲ್ಪ ಅನ್ನೋದು ಬೊಕ್ಕ ಲಕ್ಕುನೇರು ಲಕ್ ದಾಯಿ ಬೊಕ್ಕ ದಾಯ್ತ ಪೂರ ಮಂತದೀತೆ ಬ್ರಷ್ ಪೂರ ಮನ್ಪೇರು. ಸೊ ದಾಯ್ತ ಪೂರ ಮಂತದೀತೆ ಐನು ಪೋದು ಬೊಕ್ಕ ತಿನ್ಪೇರು ತಿಂದದು ಒಂಚೂರು ರೆಸ್ಟ್ ಮನ್ಪೇರು 5 ಬೊಕ್ಕ ಇತ್ತೆ ಜೀವಿತ ತೆಲಿಪೇರಜ್ಜಿ ಜೀವಿತ ಇತ್ತೆ ಜೀವಿತ ಮನ್ಪೇರು. ಬೊಕ್ಕ ಯಾನ್ ಡಿ ಬರ್ಪುತ್ತಿದೆ ಅಪರೂಪಕ್ಕೆ ಬರ್ಪು ಹೋಸ್ಟಿಂಗ್ ಮಾತಿಪ್ನ ಅದೆಲ್ಲ ಫಂಕ್ಷನ್ ಇಪ್ನ ಬರ್ಪೆ ಮತ್ತೆ ಅಕ್ಕ ಒಂಜಿ 5 ಗಂಟೆಗೆ ಲಕ್ಕಿಡ 4 ಗಂಟೆಗೆ ಲಕ್ಕಿಡ 6 ಲಕ್ಕದ 10 ನಿಮಿಷ ಬೊಕ್ಕ ಯಾನ್ ಲಕ್ಕುವೆ ಯಾನ್ ಲಕ್ಕದು ಅಕ್ಕ ಚಾಮಂತೇಳಿನ ಬಾಜನ್ ದಿಕ್ಕುವೆ ಅಕ್ಕ ಜಾಲಡ್ತಿಂದ ಯಾನ್ ನೆಲ ಒಚ್ಚುವೆ ಆಯ್ ಬೊಕ್ಕ ಅಮ್ಮ ನಕಲ್ ಮತ್ತೆ ಲಕ್ಕದಾಯ ಬೊಕ್ಕ ಒಟ್ಟಿಗೆ ಎಂಕಲ್ ಚಾಮತ ಪಡ್ದಾಯ ಬೊಕ್ಕ ಅಕ್ಕ ಕುಂಟಡ್ದು ನಾವೇನ ಆಜಿಡುವೆ ಆಯ್ ಬೊಕ್ಕ ಬಾಲಿನ ಫುಲ್ ಜಪ್ ಡೌನ್ ಬಾಲಿಗೆ ಒನಸ್ಕೊರ್ಪಿನ ಮತ್ತೆ ಎಂಕಲ್ ಮಂತೊಂದಿಪ್ಪುವ ಬೊಕ್ಕ ಮಧ್ಯಾಹ್ನ ಒನಸಗ್ ಅಕ್ಕ ಬೇಲೆಗೆ ಪೋಪೇರು ಮಧ್ಯಾಹ್ನ ಒನಸ್ದಾಲತ್ತಿಂದ ಎಂಕಲ್ ಒಟ್ಟಿಗೆ ಮತ್ತೆ ಸೇರಿದು ಬೇಲೆ ಮತ ಮನ್ಪುವ ಅವು ಆಯ್ ಬೊಕ್ಕ ಮಕ್ಕಳು ಎಣ್ಣೆದ ಬಿಸ್ನೆಸ್ ಮತ ಮನ್ಪಿರುತ್ತೆ ಆಯ್ಕೆ ಚೂರು ಹೆಲ್ಪ್ ಮತ ಮನ್ಪುವ ಅವು ಆಯ್ ಬೊಕ್ಕ ಅಕ್ಕ ಬರ್ಪೇರು ಬೇಲೆ ಒಂಜಿ ನಮ್ಮಡ ದಾಲ ಬೇಲೆ ಮನ್ಪೋಜಿ ದಯ ಪಂಡ ಪಾಪ ಎಲ್ಲಿ ಅರ್ದು ಬತ್ತನ ಇಡೆ ಮುಟ್ಟಲ್ಲ ಆರೆ ಬೇಲೆ ಅಂತ ನಿಂತೇರಿ ಇತ್ತ ಯಾನೆ ಮಲ್ಪೆ ಪಂಡದ ಪೂರ ಯಾನೆ ಮನ್ಪುಂಡು ಅಥವಾ ಬಾವಿ ಕರೆಕ್ಟ್ ಅಮ್ಮ ಅಂದತಮ್ಮ ಇದು ತೆಳ್ತದ ಗೊತ್ತಾಪು ನಮ್ಮ ಎಂಚಿನ ఒక జీవితం ఉండత జీవిత ఇడగు బత్తండ జీవితన కథనే బేతెప్పును ఏ పాతునల మొబైల్ ఇప్పుడే ఇంచె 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 పుర మల్తుంది మొబైల్ అందత అందత ఎంచిన లంచరేపునా ಅಂದ ಬೇರೆ ಬತ್ತನುಂಡತ ದಾಲ ಬೇಲೆ ಮನ್ಪುಜರವ ಕಮ್ಮಿ ಮನ್ಪುನು ಏ ಪತುನಲ ಮೊಬೈಲ್ ಡೆಪ್ಪುನು ಪುಂಡಿ ಪೇಪ ಒಂದಿಪ್ಪುನು ಏ ಪತುಂಡಲ ಮೊಬೈಲ್ ಎಂಚಿನ ಎಡಿಟ್ ಮಂತ ಒಂದಿಪ್ಪುನು ಇತ್ತೆ ಮಂತ ಪನ್ನ ಪೊಕ್ಕಡತ ಅಂದ ಪಂಡ ಈ ಎಡಿಟ್ ಮಂತ ಒಂದು ಕುಲ್ಲು ಜರ ಯಾನ್ ಮಾತ್ರ ಎಡಿಟ್ ಮಂತ ಒಂದು ಕುಲ್ಲು ಲೈವ್ ಬಿಡು ಸುಲ್ಬಾನೊಂದು ಲೇರು ತುಲೆ ಬೇರೆ ಎಡಿಟ್ ಮಾಡ್ಪಡ ಗೇತು ಕೊಡ್ತು ಕುಲ್ಲು ಜರ ಎಡಿಟಿಗ್ ಇರ್ ಸುಳ್ಳು ಮನೋಡ್ಚಾಕ ಯಾಲಕ್ಕದು ಪೋಪೆ ಇಜ್ಜಿ ಮೊಬೈಲ್ ಯಾಲಕ್ಕದು ಪೋಪೆ ಅಂಚ ವ್ಲಾಗ್ ಇಜ್ಜಿ ಅಂಚಪುರ ಬನ್ಯಾರ ಇಜ್ಜಿ ಇಂಚಿನ ಜೀವಿತ ಯಾನ್ ಇತ್ತೆ ನಡೆದ ಪಂಡನೆ ಯಾಲಕ್ಕದು ಪೋಪೆ ಇಜ್ಜಿ ಲಕ್ಕದ ಬೇರೆ ಇಜ್ಜಿ ಜೀವಿತ ಅತ್ತಿಯನ್ ಇತ್ತಿನ ಪಂಡನೆ ಇಜ್ಜಂದಿನದಲ್ಲ ದಾದ ಇತ್ತಿನ
ಇತ್ತಿನ ದಾದ ಸತ್ಯಮಲ್ಲ ಅಂದ ದಾದಿ ಎಂಚಿನೆ ಐ ಪೂರ ಸೀರಿಯಸ್ ಆದ ತೊಂಡ ಆಪುಂಡ ಕಾಮಿಡಿ ಎಂಚಿನೆ ನಿಕ್ಲು ಮಂತಿಲ್ಲ ಕಾಂಡೆ ಓಡಿದೆ ನಿನ್ನ ಕಾಮಿಡಿಗೆ ಬೈ ಚೀತ ಎಂಚಿನೆ ಮುಖ ಅಂಚದ ವ್ಲಾಗ್ ಮನ್ಪುನು ಪಂಡದ ಅಂಚ ಪಂಡ ಇರ್ ದಾದ ಪಂದಿನ ಐನು ಪೂರ ಸೀರಿಯಸ್ ಆದ ತೊಂಡ ಆಪುಂಡ ಇದು ಯಾನ್ ಅಂಚ ಪಂಡ ಇರ್ ತೊಂದರೆ ಸೀರಿಯಸ್ ಅದು ಇರ್ ಮೋನೆ ಬಾಪದ ಕುಲ್ಲು ಜರ ಇರ್ ಬಾತರ ಅಂದ ಕುಲ್ಲು ಜರ ಎಂಡ ಇತಾವ್ ಮಾತಾವ್ ತೋಜುಜ ಮಾತೆರೆಗ್ಲ ಅಲ್ಪ ಅಲ್ಪ ಹಾಡಡಿಗೆ ಎಂದೇನು ಬೊಕ್ಕ ತುಕ್ಕ ಪಾಡೋರೇರು ಮಾಸೆಪ್ಪು ನೀರೇ ನೀರು ಐಕ್ ಎಂಚಿನ ನಮ್ಮೈತೆ ವಿಡಿಯೋ ಮನ್ಪರ ಎಡ್ಡೆಡ್ ಬತ್ತಿನಾತ ಐಕದಾಗ ಅಂಚ ಮನ್ಪುನು ಇದು ಅಂಚ ಪಂಡ ಅವ್ಳು ಪೊಪ್ಪನ ಫ್ಯಾಮಿಲಿ ಲಕ್ಕಲ್ ವ್ಲಾಗ್ ತೂಪೇರ ಅಕ್ಕಲ್ ಎನ್ನು ಜೇರ ಮೊಲ್ಲಾದ ಅಂಚ ಪೋಯ್ನಿಲ್ಲ ಅಂಚ ಎಪ್ಪುನ ಬಂದು ಇರ್ ಅಂಚ ಬನ್ನಾಗ ಅಮ್ಮಾರ್ ಬೇಲೆ ಮನ್ಪೆರ ಇಲ್ಲಡೆ ಬತ್ತದ ಇಜ್ಜಾತ ಕುಲೋನ್ನಾತ ಅಡಿಪೋಲು ಅಡಿಪೇರ ಎಂಕ್ಲೆಂಗೆ ಗೊತ್ತುಜಿ ಎಕಡೆ ಅಲ್ಲಿ ಬಂಡಿಜಲ ಆರು ಕುಂಟಾರ್ದು ನಾನು ಆಜಿರ್ಬೇ 10 ಬೇನ್ ಬಂಡಿಜಲ ಈ ಎಕಡೆ ಎಂಜಿನ ಅನ್ನೆ ಎಂಕ್ಲು ಬಾತೆಲ್ಲ ಸುಳ್ಳು ಬಾತೆಲ್ಲ ನಿಕ್ಲು ತೆಲಿಪೇರ ಅಲ್ಲಿ ನಿಕ್ಲು ಎಂಜಿನ ಅಜ್ಜಿಸು ಉಂಟಿದ ನಿಕ್ಲು ಅಂದೆ ನಿಕ್ಲು ಇರುವೆರ್ಲ ಎಬ್ಬೆ ಆತ ಐನು ಯಾ ಪಂಡೆ ಕಡೆ ಸೀರಿಯಸ್ ಆದ ಎತ್ತ ನೋಡ್ಚಿ ಪಂಡೆ ತೂಲೆ ಆ ತೂಲೆ ಜೀವಿತ ಎಂಚಿನ ತೂಲೆ ಅವು ಕಟ್ ಮನ್ಪೆ ಒಂತ್ಲೆ ಮಾಮಿ ಕುಲ್ಲೆ ಮಾಮಿ ಕುಲ್ಲೆ ಸರಿ ಆರತ್ತ ಇಂದು ಫುಡ್ ಚಟ್ನಿ ಕಡೆ ಎಲ್ಲ ಕಾಂಡು ಕುಕ್ಕುದ ಈತ ಅಂಚಪುರ ನನ್ ಪೆರಲ್ಲಿ ಅವ ಕಂಟಿನ್ಯೂ ಗಂಟೆ ಆಳತ್ತ ಎಲ್ಲಿ ಪೋಪು ನನ್ನ ತೀರು ಎಂಚಿನೆಕ್ ಆತ್ಲ ಬೇಜಾರಂಡ ಎಂಡು ಮನ್ಪ್ಲೆ ರಪ್ಪ ದೆತ್ತು ದಕ್ಲಂಜಿ ಬುಡೈನಿ ಎಲ್ಲೆ ಪೋಲಿ ಜೀವಿತ ಯಾನೆ ಪನ್ನತೆ ಕಡೆ ಎಲ್ಲೆ ಪೋಲೆ ಸರಿ ಕಟ್ಲೊಂಡು ಅಂಚ ಜೀವಿತ ಪುನಗೆ ಎಂಕಲ ಬಂಡೆ ಚಾಪು ಎಂಚಿನಂದು ಇರ್ತಾ ಇಲ್ತ ಬಂಡಿದಾರ ಕುಂಟಾರ್ದುನೆ ಅಕ್ಕ ಆಜುರ್ನೆ ಯಾನು ಅಪ್ಪ ಎಂಕ್ಲು ತೆಲಿಪೇರ ಬಲ್ಲಿ ನಿಕ್ಲು ಬಂದಾರ ಏಳು ಗಂಟೆನಾಗ ಯಾನ್ ಲಕ್ಕುನೆಗೆ ಅದು ಮೊಲ ಅವಳೆ ಮಲ ಚತ್ತಲ್ಲ ಮಲ ನಂಬರ್ ಅಲ್ಲಿ ಬೊಕ್ಕ ನಾಟಕ ಹೋಗ್ಬಿಡು ಬೊಕ್ಕಡೆನ ಕುಟ್ಟೋದಿಲ್ಲ ರೀ ಬೇಡ್ತಿ ಒಂದೊಂದು ಡೈಲಾಗ್ ಪಣ್ಣ ಒಂದೊಂದು ಕುಟ್ಟೊಂದುಂಡು ಕಾರ್ ಬರೋದು ಕೈ ಬರೋದುಂಡು ಆಕ್ಚುಲಿ ದಾದ ಗೊತ್ತುಂಡೆ ಎಂಕಲು ಅಮ್ಮ ಎಂಕಲು ಫಸ್ಟ್ ಗೆ ಪ್ಲಾನ್ ಅಂತ ಇಂಚ ಒಂಜಿ ವಿಡಿಯೋ ಅನ್ಪಗ ಐಟ ಒಂಜಿ ಗಲಾಟೆ ಅನ್ಪಗ ದಾಯ್ತ ಬಿಡು ತೂಕ ಅಂತ ಇನ್ನು ಸತ್ಯ ಮನ್ಪೆ ಒಂದು ರಿಯಲ್ ಆಕ್ಟರ್ ಅವ ಓಲಾ ಇಪ್ಪೊಡಿತ್ತು ಮೂಲ ಬತ್ತುಲ್ಲೆ ಅವು ಮೇರೆ ಕಂಟಿನ್ಯೂ ಕೊರ್ಜಿರಿ ಗೈಸ್ ಇದನ್ನ ಇಂಕಾಯ್ ಜಗ್ಗಿ ತೆಲಿಕೆ ಇಂಕ ಸತ್ಯ ಅನ್ಪೇಗ ಸುಳ್ಳು ಅನ್ನಗ ಜೋರ್ ತೆಲಿಕೆ ಅರ್ಪುಂಡು ಯಾನ್ ಮಸ್ತ್ ಅದಿ ನಿಕ್ಲೆಗ ಪ್ರಾಂಕ್ ಅನ್ಪುನಕಲ ತೆಲ್ತದೆ ತೂತರ ನಿಕ್ಲೆ ಯಾಂಕ ಜೋರ್ ತೆಲಿಪ ಪುಡಿ ಕಂಟ್ರೋಲ್ ಒಂಚೂರು ಕೊಡ್ತದ ನಾ ಮಿಡ್ದು ಪೆಟ್ಟು ಹೊಡ್ದು ಇಂಕ ಸುಳ್ಳು ಅಂದಿಯ ನಮ್ಮನ ಪೂರ್ತಿತ್ತ ಮೈಪು ಸುಡಿದೆ ಊರ್ದು ಗ್ಯಾರಂಟಿ ಮಾವಿ ಲಕ್ಕದು ಪೋತೇರು ಎಂಚಾನಮ್ಮ ಸೂಪರ್ ಆತು ಅಯ್ಯೋ ತೂದೆ ಬಾಕ ರಾಜನ ಸೇರಿದಂಗೆ ಪೆಟ್ಟು ಮಾಡುವಿರಿ ಈ ಪ್ಲಾನ್ ದ ಕಾರಣ ಕಟ್ಟಿ ಸಂಪೂರ್ಣವಾಗಿ ನಮ್ಮ ಕವಿತಕ್ಕ ಯಾನತ್ತಿ ಡಿಸೈಡ್ ಬಂತೀನಿ ಕವಿತಕ್ಕ ಮಾವಿ ಎಂಚಾನು ಸೂಪರ್ ಆತು ಸೂಪರ್ ಅದ್ರ ಇಂಕ ಗಲಾಟೆ ಅಂದ್ರೆ ಸೂಪರ್ ಸುಮಾ ಗಲಾಟೆ ಅಂದ್ರೆ ಬಾರಿ ಕಾಮಿಡಿ ಮಂತಾರ ನಿಕ್ಲು ಸೋಕುಡು ಇರಗಿತ್ತೆ ಇತ್ತು ಸರಿ ಇತ್ತು ಕಾಮಿಡಿ ಅಂಡ ಗಲಾಟೆ ಅನ್ನ ಗಲಾಟೆ ಅನ್ನ ಸೊನ್ನೆ ಸೀರಿಯಸ್ ಅಂಡ ಎಂಕೊಂತ ಪೋಡಿಗೆ ಅಂಡ ಇದು ಪಾತ್ರ ನಿಕ್ಲು ಲಡೆ ಅನ್ಪೋರೆ ಪತ್ತು ಬಿನ್ನೇರ ಕಾಲಿಗೆ ಅಡಿಪೋಲ್ಲ ಪಿಂಕನವರ ಸೊಲ ಒಡಂದು ನರಕದ ಏನ್ ಸೀರಿಯಸ್ ನಿಕ್ಲಣ್ಣ ಅಣ್ಣಲ್ಲ ಓಕೆ ನಿಕ್ಲಲ್ಲ ಮರ್ಚಿ ನಿಕ್ಲಣ್ಣ ಟೀ ಯಾರಿ ಅಮ್ಮ ನಾನೆಲ್ಲ ತೂಗೋದಿಲ್ಲ ಆಯ್ತು ದೋಸೆ ಮೈ ಇರೆಗ್ ನಾಲ್ಕಟ್ಟ ಪೊಡಿಕಂತ ಕೊರ್ತು ಚಾನ್ಸ್ ಉಂಟು ನೆರ್ಲಿ ನೆರ್ಪರ ಆರು ತೂದಿ ಬಾಕಿಯ ಗುರೈಸ ಒಂದಿಲ್ಲೇರು ವಿಡಿಯೋ ಆಫ್ ಆಯ್ಕ ಸರಿ ಉಂಟು ಬಂದಂಪುಲೆ ರಪ್ಪ ಪಂಡ ನಾಚಿ ಕೆಟ್ಟು ಹೋವೆ ನಮ್ಮ ಬಂದಂಪುಲೆ ಯಾವ ತೂಲೆ ಎಂಚ ಆಕ್ಟಿಂಗ್ ಮಾರ ಎಂಕ ಸಮೇತ ಬಲ್ಲಿ ಇಂಚ ಆಕ್ಟ್ ಅನ್ಪರ ಎಂಕ ಸಮೇತ ಬಲ್ಲಿ ಇಂಚ ಆಕ್ಟ್ ಅನ್ಪರ ಜನಕ್ಕೆ ಕಡಪುಡು ಆಕ್ಟಿಂಗ್ ಮನ್ಪಾರ ಈ ನೆಕ್ಲ ನಮ್ಮನೇ ಉಸಾರು ನಮ್ಮನೆ ಹಿಡ್ದು ಉಸಾರು ಇದು ಯಾರು ಭಯಂಕರ ಖತರ್ನಾಕ್ ಕಿಲಾಡಿ ನಿನಗದಾರೆ ಕಲ್ಪನಾ ಅಮ್ಮ ಸೀರಿಯಸ್ ಅದು ಕುಲ್ತೇರಿತೆ ವಿಡಿಯೋ ಆಫ್ ಅನ್ಪರ ಕಾಪುನಿಯರು ಪೆಟ್ಟು ಬೂರ್ದುಂಡ ನಾನು ಅಲ್ಲಿ ಸಂಜಿನ ಜಾಲ ಅಮ್ಮ ದಾಲ ಪನ್ನೀರ್ ಇತ್ತು ಮೂಲೆ ಪಲ್ಲೆಮ್ಮ ಅಮ್ಮ ನಿಕ್ಲೆ ಪಾನ್ಪರೆ BP ಶುಗರ್ ದಕ್ಲಿ ಏರ್ದು ಇತ್ತೆ
డౌಟ್ ಆಯ್ತಾ అడ్డులా మరలా రడ్డాడే పోతాం అట్లా సరిపడి అట్లా సెట్స్ అయితే ఒక పనిపిని పొడిచి ಎಂಕಲ್ ಎಂಚಿನ ಗೊತ್ತುಂಡ ಎಂಕ್ಲು ಸೀದೈತೆ ಕುಕ್ಕು ಬೆಜ್ಜರ ಪೋಪುನೆ ಕುಕ್ಕು ಬೆಜ್ಜರ ಬನ್ನಾಗ ಮುಲ್ಪ ಕ್ಯಾಮರಾ ಸೆಟ್ ಮಂತ್ ಇಪ್ಪುನೆ ಮುಲ್ಪ ಬನ್ನಾಗ ಗಲಾಟೆ ಅಂದ್ರೆ ಆ ರಂಚ ಪಂಡರೆ ಇಂಚ ಇಂಕ ಸತ್ಯ ತಿಳಿಪೆರತ್ತದು ಐಕೊಂದು ಪ್ಲಾನ್ ಮಂತದ ಆರು ಇರೆಗೆ ನೇರ್ನ ಮೊಕುಲ ಜನ ಎಂಕ ಬೊಟ್ಟುದೇರ ಆಯ್ತಾ ಆನಿ ಕಾಲಿ ಜೀವಿತ ಪ್ರಾಂಕ್ ಮಂತಿನ ಅವನಿಕ್ಲು ವಿಡಿಯೋ ತೂತಾರೆ ಜಗೊತ್ತಿಸಿ ಫುಲ್ ವೈರಲ್ ಆದಿತ್ತನ ಮಾಮಿನ ಕಾಲ್ ಆಲಿಕ್ ದಾದದಿ ನಿಕ್ಕಲ ಲಾತ್ ಕ್ಲೋಸ್ ಇತ್ತು ಆಲಿ ನಿಕ್ಕ ಅಂಚ ಪನ್ಪುಣ್ಣ ಇಂಚ ಪನ್ಪುಣ್ಣ ಯಾನ್ ನೆರೊಂದುಲ್ಲೇರು ಬೊಕ್ಕ ಬಂಡೆ ಲಾಸ್ಟ್ ಮುಟ್ಟ ಫಸ್ಟ್ ತೂಲೆ ಬೊಕ್ಕ ನೆರ್ಲೆಂದು ಜೀವಿತ ಗಾಪಗ ಮಸ್ತ್ ಜನ ನೆರ್ತೇರು ಪಾಪ ಅಂದು ಆಕ್ಚುಲಿ ಎಂಕಲ್ ಪ್ರಾಂಕ್ ಮಲ್ತೀನಿ ಎಂಕಲ್ ಫಸ್ಟಿಗೆ ಪ್ಲಾನ್ ಮಂತೊಂಡ ಇಂಚ ಇಂಟ್ರೊಡಕ್ಷನ್ ವಿಡಿಯೋ ಇತ್ತೆ ಉಚ್ಚು ఉండపు ಪೊಕ್ಕಡೆ ಆಯಲ್ಲ ಪ್ರಾಂಕ್ ಅನ್ಪುನೆ రుచి అయ్య మస్కన అనిపజే ఉండపు ಅವು ಕೇರಿಪ್ಪುಂಬೆ ఉండపు ಪೋಂಡಿಗೆ ಉಡ್ಲೆ ಫುಲ್ ಸೊ ಎಂಕಲ್ ಅಂಚ ಪ್ಲಾನ್ ಮಂತ ಮುಲ್ಪನೆ ಗಲಾಟೆ ಮಲ್ಪುಗ ಅಂದ್ ಬಟ್ ಎಂಕ್ ತೆಲಿಗೆ ಕಂಟ್ರೋಲ್ ಅನ್ಪರ ಆಯ್ತು ಅಲ್ಲ ಒಯ್ತುದೋಲಿತ್ತಂಡು ಜೀವಿತನ ಆಕ್ಟಿಂಗ್ ಅಂಚೆ ಇತ್ತಂಡು ಏರೆಗಾಂಡ ನೆಟ್ ಡಿಸಪಾಯಿಂಟ್ ಆದಿತ್ತಂಡು ಅದೇ ಮಂತದ ಮಾಪ್ ಅನ್ಪಲೆ ಇಟ್ಸ್ ಜಸ್ಟ್ ಅ ಪ್ರಾಂಕ್ ವ್ಲಾಗ್ ಎಸ್ ಇನ್ನಿತ ವ್ಲಾಗ್ ಈತೆ ಸೊ ಟಿಕ್ಕ ನನ್ನ ಎಲ್ಲದ ವ್ಲಾಗ್ ಇಡು ಸೊ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್ ಅಂಚನೆ ಜೀವಿತ ಕುತ್ತಾರ್ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಲ್ನೆ ಸಪೋರ್ಟ್ ಮನ್ಪ್ಲೆ ಅನ್ಪನೊಂದು ನನ್ನ ತಿಕ್ಕಗ ಟಟ ಬೈ ಟೇಕ್ ಕೇರ್.